ಪಚ್ಚು ಮಾಮನ ಜ್ಯೂಸ್ ಇದೊಂದು ಸತ್ಯ ಕಥೆ ಕಥೆದ ಅಜ್ಜಿ ಸಿಂಪಲ್ ಇತ್ತೆ ಲಾಕ್ಡೌನ್ ಅತಿ ಮಾತಾ ಕಡೆ ಇಟ್ಲ ಬಾರ್ ಬಂದು ಗುಡ್ಡೆ ಗ್ರೌಂಡ್ ಹುಡುಕುಲ್ದು ಪಾಡ್ಗ ಪನ್ನಗ ಪೊಲೀಸ್ ತಕ್ಲು ಬೆರಿ ಬತ್ತುವಿರು ಅಂಚದು ನಮ್ಮ ಜವಾನಿಯರು ಇಲ್ಲಡೆ ಕುಲ್ದು ಮಾಲ್ ಪಾಡ್ರೆ ಸುರು ಮಂತೀರು ಇಲ್ಲೆಲ್ಲ ಗೊತ್ತುಂಡತೆ ಕಿನ್ಯ ಜೋಕ್ಲಿರ್ದು ಬತ್ತದು ಪ್ರಾಯದಕ್ಲು ಮುಟ್ಟ ಮಾತಿರ್ಲ ಉಪ್ಪಿರು ಅಜ್ಜೇರು ಪರ್ಪುನ ಪನೀತದಲ ಕೊರಲಿ ಅನ್ನ ಜೋಕ್ಲಿಗ್ದ ಅನ್ನು ಈ ಜವಾನಿಯರು ಕುಲ್ದು ಪರ್ನಗ ಎಲ್ಲೆ ಜೋಕುಲ್ಲ ತೂದು ಎಂಕ್ಲೆಗ್ಲ ಅವು ಜ್ಯೂಸು ಬೋರ್ಡ್ ಬಂದು ಹಠ ಮಲ್ತೀರು ಇತ್ತೆ ಜೋಕ್ಲಿನ ಮಂಗೆ ಮಲ್ಪೆರೆ ಬೋಡಾದು ಅಪ್ಪೆ ಬಂದ್ಕೊಂಡು ಅವು ನಿಕ್ಲು ಪರ್ಪುನ ಜ್ಯೂಸ್ 10 ಬಾಲೆ ಅವು ಪಚ್ಚು ಮಾಮ ಪರ್ಪುನ ಜ್ಯೂಸು ಅವೇ ನಿಕ್ಲು ಪರ್ರೆ ಬಲ್ಲಿ ಬಂದು ಅಂಚ ಕಲ್ಲರ್ದ ಕುಪ್ಪಿ ತೂನಗನೆ ಬಾಲೆನೇ ಪಂಡ್ರೆ ಸುರು ಮಲ್ತನು ಪಚ್ಚು ಮಾಮನ ಜ್ಯೂಸು ಅವು ಪಚ್ಚು ಮಾಮನ ಜ್ಯೂಸ್ ಬಂದು ಇತ್ತೆ ಅವೇ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ನಿಕ್ಲಿನ ಮಾತ ತಿಳಿಪಾರೆ ಎಲ್ಲೇ ಪ್ರಯತ್ನ ಮಲ್ದ ನಮ್ಮ ಪ್ರಯತ್ನ ದಾಲ ತಪ್ಪಾದಿತ್ತನ ಬೇಜಾರು ಮಲ್ತ ನಡೆಯಿರ್ಲ ಎಂದು ತಮಾಷೆಗೆ ಮಾತ್ರ ಪನ್ಬೆ ಪಾರ್ಟಿಯ ಏದು 15 ಗಂಟೆಗ ಹಲೋ ಭೂತೋಗ ಲಾಕ್ಡೌನ್ ಬಾರ್ ಜೋರನ್ನು ಮಾರ ಹಲೋ ಪಾರ್ಟಿಯಾ ಪಾರ್ಟಿ ಎಕ್ಲನೆಲ್ಲ ನಿಲ್ಲೆಮೆ ಮಾರಿ ಓ ಮುನಿಬೆ ಗಾಡಿ ಸ್ಟಾರ್ಟ್ ಆಯ್ರ ಬುರ್ಸತ್ತೀಜಿ ಗಾಡಿ ಬಲ್ತ ಬತ್ತುಗುಲ್ ಮಾರ್ಲ ಈಗ ಒಂದು ಎಟ್ಟ ಐಡಿಯಾ ಅನ್ಕೊಂಡೆ ಈ ನನ್ನ ಮಾತಾಡಲ್ಲ ಫೋನ್ ಮಂತ್ ಬಂದ್ಕೊಂಡ ಒಂದು ಪಚ್ಚು ಮಾಮನ ಜ್ಯೂಸ್ ಬರ್ರೆ ಹೋಗ್ಕೊಂಡು ಅರೆ ಕ್ಲಿಕ್ ಬೊಕ್ಕಾಯಿ ಬರಡ್ದಕ್ಕೆ ಓಡಿ ಬರ್ತೇವೆ ಇವತ್ತು ಐಡಿಯಾ ಮಂತು ಒಂಜಿ ಮಂತು ತೂಲ ಪೂರ ಸರಿ ಆಪು ಆಯ್ ಬರಡ್ದು ಹಲೋ ಪಚ್ಚು ಮಾಮನ ಜ್ಯೂಸಾ ಏದಂತ ಇಲ್ಲ पास में मरणिदा पच्च मामला ज्यूस पंडी बेटी मोने तिरगा सीधा ओपी अण्णा ಎಂಕ ಪನಿ ಇತ್ತು ಪಚ್ಚ ಮಾಮನ ಜ್ಯೂಸ್ ತಿಕ್ಕುವ